ಫ್ರೆಂಡ್ಸ್ ಎಂಚಲ್ಲರು ಮಾತೆಲ್ಲ ನಮಸ್ಕಾರ ಐನೇನು ಮನ್ಪುಗ ಪಿಜ್ಜಾ ನೆಕ್ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ ಮೈದಾ ಒಂದು 1/4 ಸ್ಪೂನ್ ದತ್ತು ಬೇಕಿಂಗ್ ಸೋಡಾ ಒಂಚೂರು ಉಪ್ಪು ಮತ್ತು ಸಕ್ಕರೆ ಎಲ್ಲ ಬಾಡ್ಗ ಒಂದು ಅರ್ಧ ಸ್ಪೂನ್ ದತ್ತು ಸಕ್ಕರೆ ಸ್ಪೂನ್ ಮಾತ್ರ ಅರ್ಧ ಸ್ಪೂನ್ ದತ್ತು ಸಕ್ಕರೆ ಇದೊಂದು ಪೂರ ಬಾರ್ದು ಮಿಕ್ಸ್ ಮನ್ಪುಗ ಸೋಡಾ ಪುಡಿ ಉಪ್ಪು ಸಕ್ಕರೆ ಪೂರ ಬಾರ್ದು ಮಿಕ್ಸ್ ಮನ್ಪುಡು 4 ಕಪ್ ದಾತು ಮೈದಾ ಇದು ನಮ್ಮ ಪಿಜ್ಜಾದ ಬೇಸ್ ಮತ್ತೊಂದಲ್ಲ ಬೇಬಿ ಕಾರ್ನ್ ಪಿಜ್ಜಾ ಮತ್ತು ನೀರು ಪಾಡ್ದು ಚಪಾತಿದ ಡೋ ಎಂಚ ಮನ್ಪು ಅಂಚೆನೆ ಮನ್ಪುಗ ಬೇಸ್ ರೆಡಿ ಆಡು ಆಗತ್ತೆ ಪ್ಯಾನ್ ಅಂಜಿ ತೀತುಂಡು ಐಟಿತ್ತು 5 ನಿಮಿಷ ಬೇಯರ್ದಿಕ್ಕ ಸಾರಿ 5 ನಿಮಿಷ ಹತ್ತು 5 ಚೀಸ್ ಪ್ರಪಾಡುಂಡು ಇತ್ತೆ ಪ್ಯಾನ್ ಒಂಚೂರು ಡಸ್ಟ್ ಮನ್ಪುಗ ಮೈದಾ ಪುಡಿ ಇದು ಅಂಟುಂಡು ಚೂರು ಇತ್ತೆಂದು ಆಂಡು ನೆಕ್ ಮುಚ್ಚಲು ನಮಕ್ ಸೆಕೆ ನೀರು ಪುಡ್ರೆವಲ್ಲಿ ಸೆಕೆ ನೀರು ಒಚ್ಚೊಂದೆಪ್ಪುಡು ನೆಕ್ ನನ್ನ ಚೀಸ್ ಒಬ್ಬರು ಪಾಡ್ಬತ್ತೆ ಇದು ಹೋಮ್ ಮೇಡ್ ಪಿಜ್ಜಾ ಸಾಸ್ ನಿಕ್ಲೆ ಬೋಡ್ತಿನ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಉಂಡು ಚೆಕ್ ಮನ್ಪ್ಲೆ ಈಗ ಫಸ್ಟ್ ಕೊಂತೆ ಪಾಡು ಚೀಸ್ ಇತ್ತೆ ಚೀಸ್ ಪಾಡ್ದಾಂಡು ಇತ್ತೆ ಬೇಬಿ ಕಾರ್ನ್ ಪಾಡ್ಗ ಸುತ್ತ ಇದಕ್ಕೆ ಟೊಮೆಟೊನ ಪಾಡ್ಗ ಟೊಮೆಟೊ ಮಲ ಪೀಸ್ ಮನ್ಪೋಡು ಇತ್ತೆ ಆನಿಯನ್ ಪಾಡ್ಗ ನೀರುಳ್ಳಿ ಸುತ್ತ ಪಾಡ್ಗ ಇತ್ತೆ ಪಿರ ಚೀಸ್ ಪಾಡ್ಗ ಅಂತೆ ಸರಿ ಪಾಡ್ಗ ಚೀಸ್ ಪಾಡ್ನಾತ್ ಮಸ್ತ್ ಟೇಸ್ಟ್ ಬರ್ಕೊಂಡು ಇತ್ತೆ ಚೀಸ್ ಪಾಡ್ದಾಂಡು ಇತ್ತೆ ಪಿರ ಐತೆ ಮಿತ್ತು ಚೂರು ಬೇಬಿ ಕಾರ್ನ್ ಪಾಡ್ಗ ಇತ್ತೆ ಒಂಜಿ 5 ನಿಮಿಷ ಬೇಯರ್ದಿಕ್ಕ ಅವು ಚೀಸ್ ಪೂರ ಪಾಡ್ದಿನ ಮೆಲ್ಟ್ ಆಪುಂಡು ಅಪ್ಪ ಗೊತ್ತಾಪುಂಡು ಇಕ್ಲೆ ಬೇಯ್ದು ಮುಚ್ಚಳ ಮುಚ್ಚಿಗೈತೆ ದಾದ ಗೊತ್ತುಂಡು ಎಂದು ಮುಚ್ಚಳ ದೀನಾಗ ಸೆಕೆ ನೀರು ಬರ್ಪುಂಡು ಅವು ಗಡಿಗೆ ನಮ್ಮ ಒಚ್ಚೋಂದು ಉಪ್ಪುಡು ಇಜ್ಜಿನ ಮೈಕ್ರೋವೇವ್ ದಿಂದ ಐಟ್ ಸೆಕೆ ನೀರು ಬರ್ಪುಜ್ಜಿ ನಮ್ಮ ಫ್ಯಾನ್ ತೆಗಿತೀನಿ ಅವು ನೆಟ್ ಗ್ಲಾಸ್ ಮುಚ್ಚಾಲಲ್ಲ ಸೆಕೆ ನೀರು ಬರ್ಪುಂಡು ಉಚ್ಚೊಂದು ಇಪ್ಪುಂಡು ನಮ್ಮ ಇಜ್ಜಿನಂಡ ಇದು ಚೀಸ್ ಪೂರ ಉಂಡತ್ತೆ ಪಾಡ್ದಿನ ಪಿಜ್ಜಾತ ಅವು ಚಂಡಿ ಆಯ್ಪುಂಡು ಅಂದಾಗ ಗೊತ್ತು ಲೋ ಫ್ಲೇಮ್ ಉಣ್ಮ ಜಾಸ್ತಿ ಅದು 5 ಇಯರಲ್ಲಿ ಅಪ್ಪ ಟೇಸ್ಟ್ ಲಾರ್ಪುಂಡು ಕರಂಚೂಜಿಂದು ಎಡ್ಡೆ ಬರ್ಪುಂಡು ಟೇಸ್ಟ್ ಉಂಡ ಮೈಕ್ರೋವೇವ್ ಇಜ್ಜನ್ ಹಾಕಲು ಅಂಚ ಅನ್ಪಲಿ ತೆಂಕ್ಲೆ ಮೈಕ್ರೋವೇವ್ ಉಂಡು ಯಾನಿತೆ ಪ್ಯಾಂಡ್ ತುಷ್ಪವನತೆ ನಾನು ಮೈಕ್ರೋವೇವ್ ಪಾಡ್ನ ತುಷ್ಪವೇನು ಮತ್ತೆ ಮುಚ್ಚಳ ದೆಪ್ಪುಗ ಮತ್ತೆ ಬೇಯ್ತುಂಡು ಇತ್ತೆ ತುಲೆ ರೆಡಿ ಆಂಡ್ ಪಿಜ್ಜಾ ಓಕೆ ಫ್ರೆಂಡ್ಸ್ ಈ ಪಿಜ್ಜಾದ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದ ಒಂಜಿ ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬಾಯ್ ಫ್ರೆಂಡ್ಸ್